ಹಾಯ್ ಹಲೋ ನಮಸ್ಕಾರ ಇಂಚರ್ಲರ್ ಮಾತೆ ಎಲ್ಲ ಸೌಖ್ಯ ಪಂದಿದ್ದೇವೆ. ವೆಲ್ಕಮ್ ಟು ಮೈ ಚಾನಲ್. ಸೊ ಇನ್ನಿ ಒಂಜಿ ವಿಷಯದ ಬಗ್ಗೆ ಪಾತಿರ್ಗ ಬಂದು ಬೈದೆ ದಾದ ವಿಷಯ ಪಂಡ ಯಾನೊಂಜಿ ಡ್ರೆಸ್ಸದ ಒಂಜಿ ಕಿನ್ನೆ ಮಟ್ಟದ ಬಿಸ್ನೆಸ್ ಸ್ಟಾರ್ಟ್ ಮಾಡ್ತದೆ. ಸೊ ಅವತ್ತ ಬಗ್ಗೆ ಕೇಳ ಪನ್ಕ ಅವತ್ತ ವಿಷಯ ಇನ್ಕ್ಲೇಡ ಒಂಚೂರು ಶೇರ್ ಮಾಡ್ಪುಗ ಬಂದು ಬೈದೆ. ಸೊ ಯಾನ್ ಪಂಡ ಬ್ಯಾಂಗ್ಳೂರ್ದು ಯಾನೇ ಕುದ್ದು ಪೋದು ಸೆಲೆಕ್ಟ್ ಮಲ್ತದು ಪತ್ತೊಂದು ಬತ್ತನ ಡ್ರೆಸ್ಸಲ್ಲಿ ಒಂದು ಪಂಡ ಡ್ರೆಸ್ ಪಂಡ ಟಾಪ್ಸ್ ಉಂಡು ಬೊಕ್ಕ ಸಾರೀಸ್ ಉಂಡು ಎಟ್ ಪ್ರೆಸೆಂಟ್ ಎಂಡ. ಸೊ ಎರೆಗಾಂಡಲ ಟಾಪ್ಸ್ ಇಚ್ಚಂಡ ಸಾರೀಸ್ ಬೋರ್ಡ್ ಪಂದಿತ್ತನ ದಯಮಾಡ್ತದೆ ಯಾನ್ ಡಿಸ್ಕ್ರಿಪ್ಷನ್ ಎನ್ನ ಪೇಜ್ ಇನ್ಸ್ಟಾ ಪೇಜ್ದ ID ಪಾಡ್ದಿಪ್ಪೆ ಬೊಕ್ಕ ಎನ್ನ ವಾಟ್ಸಪ್ ನಂಬರ್ ಪಾಡ್ದಿಪ್ಪೆ. ಸೊ ನಿಖಲ್ ಬತ್ತದ ಇಂಕ್ ಕಾಂಟ್ಯಾಕ್ಟ್ ಮಲ್ಪೊಲಿ. ಸೊ ಯಾನ್ ನಿಕ್ಲೆಗ್ ತೊಚ್ಪವೆ ಪೂರ ಸೀರೆ ಪೂರ ಉಂಡು ಪಂದು ತುಲೆ ಒಂದೊಂಜಿ ಕಲರ್ದ ಸೀರೆ ಉಂಡು. ನೆಕ್ ಖಾಲಿ 600 ರೂಪೀಸ್ ಅತೆ ನೆತ್ತ ಪ್ರೈಸ್. ನೆಟ್ ನನ್ನೊಂಜಿ ಕಲರ್ ಉಂಡು ಗ್ರೀನ್ ಬತ್ತದು ಗ್ರೀನ್ ಬೊಕ್ಕ ಗ್ರೀನ್ ಟೈಪ್ ಬತ್ತದು ಡಾರ್ಕ್ ಬ್ಲೂದ ಬ್ಲೌಸ್ ಬರ್ಪುಂಡು ಅವೇ ಈ ಕಾಂಬಿನೇಷನ್ಡೆ ಇಂಚಿತ್ತನೆ ಡಿಸೈನ್ ನಾನೊಂಜಿ ಕಲರ್ ಉಂಡು. ಸೊ ಐದು ಬೊಕ್ಕ ಒಂದೊಂಜಿ ಕಲರ್ದ ಸೀರೆ ಉಂಡು ತೂಲೆ ಬೋರ್ಡೆಲ್ಲ ಇದಕ್ಕೆಲ್ಲ ತೊಚ್ಪಾಗ ಹೋಗುತ್ತಲ್ಲ ತೂಲೆ ಕಲರ್ ಮಸ್ತ್ ಎಡ್ಡೆ ಉಂಡು. ಒಂದಕ್ಕೆ 1000 ರೂಪೀಸ್ ಎರಿಗಂಡ ಬೋರ್ಡಂಡ ಪನ್ಲೆ. ಐದು ಬೊಕ್ಕ ಸೇಮ್ ನೆಟ್ ನನ್ನ ರೆಡ್ ಸೀರೆಲುಲ್ಲ ಪಿಂಕ್ ವಿತ್ ಗ್ರೀನ್ ಬ್ಲೌಸ್ ಕೊಂಚ ಗ್ರೀನ್ಲ ಗೋಲ್ಡ್ಲ. ಸೊ ಉಂದುಲ 1000 ರೇಂಜ್ ಇದ್ದಾನೆ ಸೇಮ್ ಸೀರೆಲು. ಬೊಕ್ಕ ಒಂದೊಂಜಿ ರೆಡ್ ಟಾಪ್ ಉಂಡು ಸೇಮ್ ಡಿಸೈನ್ ಸೇಮ್ ನೆತ್ತ ನೆಕ್ 399 ರೂಪೀಸದ ಟಾಪ್ಸ್. ನೆಟ್ ಸೈಜ್ XL ಮುಟ್ಟ ಉಂಡು ರೆಡ್ ಇಟ್ಲ ಎಮ್ಲ ಉಂಡು. ಓಕೆ ಗಂಡ ಬೋರ್ಡಂಡ ಕಾಂಟ್ಯಾಕ್ಟ್ ಮಲ್ಪಲೆ. ಅಂಚನೆ ಒಂದು ಮಸ್ತ್ ಸ್ಮೂತ್ ಮೆಟೀರಿಯಲ್ಸ್ ಅವೆ ಬ್ರ್ಯಾಂಡೆಡ್ ಆಲ್ರೆಡಿ ತೂಲೆ ಬ್ರ್ಯಾಂಡೆಡ್ ಉಂಡು ವಿತ್ ಟ್ಯಾಗ್ ಉಂಡು ಒಂದು ತೋಲಿ. ಇಂಚಿತ್ನ ಮೆಟೀರಿಯಲ್ಸ್ ನಿಕ್ಲಿಗ್ ಶಾಪ್ ಉಡ್ಪೋದಿಗೆ ತೊಂಡ ಜಾಸ್ತಿ ಉಂಡು ರೇಟ್. ನೆಕ್ ಯಾನ್ ಪಂಡ 499ಗೆ ನೆನ್ನ ಯಾನ್ ಸೇಲ್ ಮಲ್ತೊಂದುಲ್ಲೆ. ನೆಕ್ ಆಲ್ಮೋಸ್ಟ್ 800 to 900 ರೂಪೀಸ್ ಉಂಡು ಈ ಒಂಜಿ ಟಾಪ್ಸ್ಗೆ ಈ ಟೈಪ್ದ ಮೆಟೀರಿಯಲ್ ಇದ್ದಾವೆ. ಸೊ ಐದು ಬೊಕ್ಕ ಒಂದೊಂಜಿ ಟಾಪ್ ಉಂಡು ಸೇಮ್ ಒಂದು ತೂಲೆ ಪ್ರೈಸ್ ಟ್ಯಾಗ್ ಬೋಡಿತ್ತಿನ ತೂಲೆ 899 ನಿನ್ನೆ ನಾನು 499 ಕೊರೊಂದುಲ್ಲೆ. ನೆಟ್ಟೆಲ್ಲ ಸೈಜಸ್ S M ಬೊಕ್ಕ XL ಉಂಡು ಗಂಡ ಬೋರ್ಡಂಡ ಪನ್ಲೆ ಎಲ್ಲ ಉಂಡು ನೆಟ್. ಓಕೆ ಗಂಡ ಬೋರ್ಡಿತ್ತಿನ ಪನ್ಲೆ ತೂಲೆ ಡಿಸೈನ್ಸ್ ಮಸ್ತ್ ಎಡ್ಡೆ ಉಂಡು. ಯಾನ್ ಫೋಟೋಸ್ಲ ಪಾಡುವೆ ಲಾಸ್ಟಿಗೆ ಫೋಟೋಸ್ ಲ ಪಾಡ್ದಿಪ್ಪೆ ತೂದೆಂಕ್ ಪನ್ಲೆ. ಐದು ಬೊಕ್ಕ ಒಂದು ತೂಲೆ ಒಂದು ಇತ್ತೆದ ಮಸ್ತ್ ಮೂವಿಂಗ್ ಐಟಮ್ಸ್ ಉಂದು ಮಸ್ತ್ ಜನ ಇತ್ತೆದ ಸ್ಟೂಡೆಂಟ್ಸ್ ನಕಲ್ ಬೊಕ್ಕ ಆಫೀಸ್ನ ಪೋಪು ನಕಲ್ ಪಂಡ ಡೈಲಿ ವೇರ್ಗು ಪೂರ ಬೋರ್ಡ್ ಪಂದು ದೆತ್ತೊನ್ ವೇರು ಆಫೀಸ್ ಪೋಪು ನಕಲೆ ಲೇಡೀಸ್ ನಕಲೆ ಬೋರ್ಡ್ ಹಾಕೊಂಡು. ಸೊ ಒಂದು XXL ಸೈಜ್ ಬಟ್ ಒಂದು XL ರೇಂಜ್ ಇದ್ದಕ್ಲೆಗ್ ಪಾಡೋಲಿ ಅವೆ XXL ಸೈಜ್ ಆಗ್ತೊಂದು L ಬೊಕ್ಕ XL ಸೈಜ್ ಯೂಸ್ ಮಲ್ಪನಕ್ಲೆಗ್ ಹಾಕೊಂಡು. ಐದು ಬೊಕ್ಕ ಆಫೀಸ್ ವೇರ್ಸ್ ಯಾನು ಇತ್ತೆ ತೊಚ್ಪೈನ ಒಂದು ಪೂರ 299 ರೇಂಜ್ ಇದ. ಇವನ್ ಒಂದುಲ 299 ರೇಂಜ್ ಇದ. ನೆಟ್ ಕಲರ್ಸ್ ಉಂಡು 4 ಕಲರ್ಸ್. ಐದು ಬೊಕ್ಕ ಒಂದುಲ ಪಾಪ್ಕಾರ್ನ್ ಟೈಪದ ತೋಲಿ ಒಂದುಲ ಸೇಮ್ 299 ರೇಂಜ್ ಇದ. ಐದು ಬೊಕ್ಕ ಒಂದುಲ ಬ್ರ್ಯಾಂಡೆಡ್ ಟಾಪ್ಸ್. ಸೊ ಒಂದಕ್ಕೆ ಪೂರ 499 ರೇಂಜ್ ಇದ
ಟಾಪ್ಸ್ ಒಂದು 6 ಇಂಚದ ಇಟ್ಟು ದೀತೆ. ಸೊ ನೆಟ್ ಈ ವೈಟ್ ಟಾಪ್ ಇಡ್ಲ ಅಂಚನೆ ಪಾಕೆಟ್ ಉಂಡು ನನ್ನೊಂಚಿ ಟಾಪ್ಲು ಉಂಡು ಅದಕ್ಕೆಲ್ಲ ಫೋಟೋ ಪಾಡ್ವೆ ಆಯ್ತೆಲ್ಲ ನೆಟ್ ಪಾಕೆಟ್ ಉಂಡು ಒಂದು ಪೂರ ಸ್ಮೂತ್ ಮೆಟೀರಿಯಲ್ಸ್ ನೆಟ್ ದುಮ್ಮನ್ನು ಇಂಕೆಲ್ಲ ಉರುಡ್ಯಾನ ಸೇಲ್ ಮಂತ್ದು ಸೇಮ್ ಐಟಮ್ಸನ್ನು ರಿವ್ಯೂಸ್ ಎಡ್ಡೆ ಬೈದನ್ನು ಐದು ಬೊಕ್ಕನೆ ನಿಕ್ಲೆಡ್ಯಾನ್ ಶೇರ್ ಮಲ್ಪುಗ ಬಂದು ಯಾನ್ ವಿಡಿಯೋ ನೆಡ್ದು ಮಲ್ತಿಚ್ಚಾಂಡ್ ಮುಲ್ಪ ಪರ ಸೇಲ್ ಮಲ್ತದ್ದು ಪರ್ಸ್ನಲ್ ಯೂಸ್ ಮಲ್ತದ್ದು ಇಂಕ ಐತ ಕ್ವಾಲಿಟಿ ಎಡ್ಡೆ ಉಂಡು ಬೊಕ್ಕ ಪ್ರಾಡಕ್ಟ್ಸ್ಲ ಎಡ್ಡೆ ಉಂಡು ಪಂದು ಕ್ವಾಲಿಟಿ ಉಂಡು ಪಂದು ಇತ್ತಿ ಬೊಕ್ಕನೆ ನಾನು ನಿಕ್ಲೆಗ್ ಶೇರ್ ಮಲ್ಪುನಿ. ಸೊ ಎರಗಾಂಡ ಬೋರ್ಡ್ ಇತ್ತನ ದಯಮಂತದನ ಚಾನಲ್ಗೆ ಪೋದು ಮೆಸೇಜ್ ಮಲ್ಪುಲಿ ಇಚ್ಚನ ವಾಟ್ಸಪ್ ಥ್ರೂಡ್ಲ ಇಂಕ ಬುಕ್ಕಿಂಗ್ ಮಲ್ಪುಲಿ ರೇಗಾಂಡ ಬೋರ್ಡ್ ಆಂಡ ಪನ್ಲೆ ದಯಮಂತದ ನಿಕ್ಲೆಗ್ ಬೋರ್ಡ್ ಇತ್ತನ ಡೆಲಿವರಿ ಕೊರ್ಕ ಹೋಮ್ ಡೆಲಿವರಿ ಬಂತು ಕೊರ್ಕ ಎನ್ನ ಸಬ್ಸ್ಕ್ರೈಬ್ ನಕಲು. ಸೊ ಈತೆ ಇನ್ನಿತ್ತ ವಿಡಿಯೋ. ಸೊ ಯಾನ್ ಮಲ್ತನ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮಲ್ಪಲೆ ಎನ್ನ ಯೂಟ್ಯೂಬ್ ಪೇಜ್ ಎಲ್ಲ ಪೋದು ಸಬ್ಸ್ಕ್ರೈಬ್ ಮಲ್ಪಲೆ ಫಾಲೋ ಮಲ್ಪಲೆ ನಾನು ಅಲ್ಪ ಸಬ್ಸ್ಕ್ರೈಬ್ ಅಂತ ಫಾಲೋ ಮಲ್ಪಲೆ. ಸೊ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಾನು ಅಪ್ಪಡು ಮದ ಹಚ್ಚಿ ಇಂಚನೆ ಬೇತೆ ಬೇತೆ ಕಲೆಕ್ಷನ್ಸ್ ಅನ್ನು ಕೊನೊಂದಿಪ್ಪೆ ಎರೆಗಾಂಡ ಬೋಡಿತ್ತನ ಎನಿಕಲ್ ಆರ್ಡರ್ ಮಲ್ಪೊಲಿ ಅಂಚನೆ ಎರೆಗಾಂಡಲ ಫಂಕ್ಷನ್ಸ್ ಪಂಡ ಮದಿಮೆ ಪೂರ ಉಂಡು ಎನ್ನ ರಿಲೇಟಿವ್ಸ್ ನಕ್ಲೆ ಗಿಫ್ಟ್ ಮಲ್ಪರ ಉಂಡು ಪಂಡ ಕೆಲವು ಇತ್ತದ ನೆಟ್ ಪೂರ ಜಾಸ್ತಿ ಅದು ಕೈತಲ್ ಕುಟುಂಬದಕ್ಲಿಗೆ ಪೂರ ಸೀರೆ ಕೊರ್ಪುನ ಇಂಚಿ ಸಂಸ್ಕೃತಿ ಇಂಕಲ್ನ ಇಟ್ಟು ಉಂಡು. ಸೊ ಅಂಚ ಅದು ಎರೆಗಾಂಡ ಬೋರ್ಡ್ ಪಂದಿತ್ತನ ಕ್ವಾಲಿಟಿ ನಿಕಲ್ ತೂಲೆ ಬೋರ್ಡ್ ಇತ್ತನ ನಿಕಲ್ನ ಅಲ್ಪ ಬೋರ್ಡ್ ಇತ್ತನ ಮುಂಚಿ ಬರ್ಪೆ ಇವತ್ತು ಇನ್ ಕೇಸ್ ನಿಯರ್ ಬೈ ಇತ್ತನ ಉಡುಪಿ ಚೆನ್ನ ಮ್ಯಾಂಗ್ಳೂರ್ ನಿಯರ್ ಬೈ ಇತ್ತನ ನಿಕ್ಲೆಗ್ ತೊಚ್ಪಬೆ ಇಚ್ಚನ್ನ ಎಂಕಲ್ನ ಊರದ ಕೈತಲಿತ್ತನ ನಿಕ್ಕಲ್ ಬತ್ತದ ವಿಸಿಟ್ ಮಲ್ಪೊಲಿ ಯಾನ್ ಇಲ್ಲಾರ್ದು ಸೇಲ್ ಮಲ್ಪುನ. ಸೊ ಎರೆಗಾಂಡ ಬೋರ್ಡ್ ಅಣ್ಣ ಚೆಕ್ ಮಲ್ಪೊಲಿ ಇಚ್ಚನ ನಿಕಲ್ ಒಂಚಿ ಸೀರೆ ಬೈ ಮಲ್ತು ತೂಲೆ ನಿಕ್ಲೆಗ್ ಎಂಚ ಆಪುಂಡು ಗೊತ್ತಾಪುನತೆ ಎಂಚ ಉಂಡು ಪಂದ್. ಸೊ ಅಂಚ ತೂದು ಎಂಕ ಪನ್ಲೆ ಎರೆಗಾಂಡ ಬೋರ್ಡ್ ಅಣ್ಣ ದಯಮಲ್ತದ ಎನ್ನ ಈ ಒಂಚಿ ಬಿಸ್ನೆಸ್ಗಳ ನಿಕಲ್ನ ಸಪೋರ್ಟ್ ಬೋರ್ಡು ಆಲ್ರೆಡಿ ನಿಕ್ಲೆ ಗೊತ್ತಿಪ್ಪುನ ಪ್ರಕಾರ ಎಂಕಲ್ ಉಪ್ಪಡ್ದಲ್ಲ ಬಿಸ್ನೆಸ್ ಮಲ್ತೊಂದಲ್ಲ ಸೇಮ್ ಆ್ಯಸ್ ಯೂಶ್ವಲ್ ಏನಂಜಿ ಡ್ರೆಸ್ದಲ್ಲ ಬಿಸ್ನೆಸ್ ಸ್ಟಾರ್ಟ್ ಮಲ್ತದೆ. ಸೊ ನಿಕಲ್ನ ಸಹಕಾರ ಎಂಕ ಬೋರ್ಡು ಅಂಚನೆ ಯೂಟ್ಯೂಬ್ ತೂಪುನಕಲ್ ದಯಮಂತ ಸಬ್ಸ್ಕ್ರೈಬ್ ಮಲ್ಪಲೆ ಚಾನಲನ್ನು ಅವೇ ಮದ ಪೊರ್ಚೆ ಸಬ್ಸ್ಕ್ರೈಬರ್ಸ್ ಆಲ್ರೆಡಿ ಬರೋಂದುಲ್ಲೇರು ಇನ್ಕ್ರೀಸ್ ಆಗೊಂದುಲ್ಲೇರು ಕೆಲವು ವೀಡಿಯೋಸ್ ಪೂರ ತೂವೊಂದುಲ್ಲಾರ ನನ್ನೆಲ್ಲ ತೂಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮಲ್ಪಲೆ. ನಾನು ಲಾಸ್ಟ್ ವೀಡಿಯೋ ಪಾಡ್ದಿತ್ತೆ ಒಂಚಿ ದಾದಪಂಡ ಒಂದು ಕಾರ್ದ ಗೆಜ್ಜೆ ಬೊಕ ಕಾರುಂಗಿಲ್ಲದ ಮಹತ್ವ ದಾದಪಂದ ಆಯ್ತು ಏರ್ಲ ಕಮೆಂಟ್ಸ್ ಪಾಡ್ದಿದ್ದಾರೆ ದಯಮಲ್ತ ನನಗೆ ಗೊತ್ತಿತ್ತಾನೆ ದಯಮಲ್ತದ ಒಂಚಿ ಕಮೆಂಟ್ ಪಾಡ್ಲೆ ನಿಕಲ ಸಪೋರ್ಟ್ ಎಂಕ ಮಸ್ತ್ ಇಂಪಾರ್ಟೆಂಟ್. ಓಕೆ ಸೊ ಯಾನ್ ಈ ವ್ಲಾಗ್ ನಿಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್ ಬಾಯ್.